ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶೆಟ್ಟಿಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್. ಮಾತ್ರದಿಂದ ಎನ್ನ ಚಾನಲ್ಗೆ ವೆಲ್ಕಮ್ ಅಂತಂದು ಇನಿತ ವೀಡಿಯೋಡು ಯಾನ್ ನಿಕ್ಕಲ್ನೊಟ್ಟಿಗೆ ಶೇರ್ ಮಾಡ್ಪುನ ರೆಸಿಪಿ ಪಂಡ ಬೆಂಡೆಕಾಯಿಗೆ ಅಂಬಡೆ ಪಾರ್ದು ನಮ್ಮ ಒಂಜಿ ಶೋಕದ ಕಜ್ಜಿಪು ಮಲ್ಪುಗ. ಸೊ ಐಕ್ ಬೋಡಾಯನ ಇಂಗ್ರೀಡಿಯೆಂಟ್ಸ್ನೇ ಯಾನಿಕ್ಲೆ ಸಬ್ ಟೈಟಲ್ ಮುಖಾಂತರ ಸ್ಕ್ರೀನ್ ಕೊಡ್ತೆ ಅಂಚನೆ ಎಂಚ ಮಲ್ಪುನೊಂದು ಐಟ್ ತೊಜಪಾದೆ. ಸೊ ನೆಟೆ ಒಂಜಿ ಬಾಣಲಿಗೆ ತೊಂದೆ, ಆ ಬಾಣಲಿಗೆ ಯಾನು ಕೋಕೋನಟ್ ಆಯಿಲ್ ಪಾಡೊಂದೆ. ಸೊ ಅವು ಬೆಚ್ಚ ಆಯ್ನ ಕೂಡಲೇ ನಿಕ್ಕಲು ಉರ್ದು ಪಾಡೊಂದೆ. ಅಂಚನೆ ಕೊತ್ತಂಬರಿ ಬೀಜ, ಜೀರಿಗೆ, ಎಡ್ಡೆ ಮುಂಚಿ, ಕರಿ ಲೀವ್ಸ್ ಪಂಡ ಬೇಸೊಪ್ಪು, ಅಂಚನೆ ಯಾನು ಸ್ಲೈಸ್ ಮಂತ್ ಒಂದಿನ ನೀರುಳ್ಳಿನ ನೆಟ್ಟೆ ಆ್ಯಡ್ ಮಂತೊಂದುಲ್ಲ. ಅಂಚನೆ ಬೆಳ್ಳುಳ್ಳಿ, ಇಂದೇನು ಮಾತ ನೀಟಾದ ಫ್ರೈ ಮನ್ಪುಲೆ. ಫ್ರೈ ಮಂತಿನದ ಒಂಜಿ ಅರೋಮಾ ನಿಕ್ಲೆಗ್ ಗೊತ್ತಾಪುಂಡು ಫ್ರೈ ಆತಂಡ ಇಜ್ಜ ಅಂದ್ ಪಂಡ ಇಂಗ್ರೀಡಿಯೆಂಟ್ಸ್ದ ನಮ್ಮ ಪಾರ್ದಿನ ಇಂಗ್ರೀಡಿಯೆಂಟ್ಸ್ದ ಪಜ್ಜಿ ವಾಸನೆ ನೆಟೆ ಪೋವೊಡು. ಅಂಚನೆ ಯಾನ್ ನೆಟೆ ಬ್ಯಾಡಗಿ ಚಿಲ್ಲಿಗೆ ತೊಂದೆ, ಯಾನ್ ನೆಟೆ ಉದ್ದ ಮುಂಚಿ ಪಾಡೊಂದೆ. ಅಂಚನೆ ಒಂತೆ ಸ್ಪೈಸಿಗೋಸ್ಕರ ಯಾನ್ ನೆಟೆ ಎಡ್ಡೆ ಮುಂಚಿಲ್ನ ಪಾಡೊಂದೆ. ಸೊ ಎಡ್ಡೆ ಮುಂಚಿ ಪಾಡ್ದಲ ಅವರ ಟ್ರೈ ಮನ್ಪುಲೆ ನಿಕ್ಲೆಗ್ ಟೇಸ್ಟ್ ಅಂತೂ ಅಮೇಝಿಂಗ್ ಅಂದೆ ಪನುಲಿ. ಅಂಚನೆ ಎಲ್ಲಿ ಕಪ್ಪುಡು ಯಾನು ಒಂಜಿ ತಾರೈಗೆ ತೊಂದೆ. ಸೊ ಕೋಕೋನಟ್ ಪಾಡಿ ಬೊಕ್ಕ ಐಕ್ ನಮ್ಮ ಮಂಜೊಲುನ್ ಪಾಡ್ದು ನೀಟಾದ ಫ್ರೈ ಮಂತೊಂಗ. ಉಂದೆನು ನಿಕ್ಕಲು ಲೋ ಫ್ಲೇಮ್ ಹಿಡ್ದಿದೆ ಫ್ರೈ ಮಂತೊಂದೆ. ಸೊ ಇತ್ತೆ ಫ್ರೈ ಮಲ್ತದ ಆಂಡ್ ನಾನು ಅವೇನು ಕೂಲ್ ಆಯ್ರ ಬಿಡ್ಕ ಇತ್ತೆ ಇಂಗ್ರೀಡಿಯೆಂಟ್ಸ್ ಮಾತ ಫ್ರೈ ಆತಿನ ಚಪ್ಪೆ ಆತಂಡು ನಮ್ಮ ಮಿಕ್ಸಿ ಜಾರ್ಗುಂದೇನು ಟ್ರಾನ್ಸ್ಫರ್ ಮಂತೊಂಗ. ನೆಕ್ ನಮ್ಮ ಒಂಜಿ ತುಂಡು ಪುಳಿನ ಸೇರ್ಪಾಗ ಪುಳಿ ಆ್ಯಡ್ ಮಂತಿ ಬೊಕ್ಕ ನೆಟ್ಟೆ ನಮ್ಮ ನೀರು ಪಾಡೋನ್ಗ. ಸೊ ನೆನಪುದಿಲೆ ನಮ್ಮ ನೆಟೆ ಟೊಮ್ಯಾಟೊ ಅಂಬಡೆ ಪೂರ ಯೂಸ್ ಮನ್ಪುನ ಕಾರಣ ಪುಳಿನ ಚೂರು ಪಾಡೊಂದೆ. ನೆಟೆ ಯಾನು ಒಂಜಿ ಬಿಸಲೆಗ್ ಒಂತೆ ನೀರು ಪಾಡೊಂದೆ. ಅಂಚನೆ ನೆಟೆ ಯಾನು ಅಂಬಡೆ ಕೆತ್ತನೊಂದುಲ್ಲೆ ಐತೊಟ್ಟಿಗೆ ಯಾನು ಸ್ಲೈಸ್ ಮಂದಿ ಒಂದಿನ ನೀರುಳ್ಳಿ, ಒಂತೆ ಟೊಮ್ಯಾಟೊ, ಅಂಚನೆ ಉಪ್ಪು ನಿಕ್ಲ ಟೇಸ್ಟಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡೊಲ್ಲೆ. ಒಂದು ಲಾಯ್ಕ್ ಆದಿತ್ತೆ ಬೇಯ್ಯಡು ಒಂದಿತ್ತೆ ಬೇಯ್ನಾಗ ನಮ್ಮ ನೆಕ್ ಬೆಂಡೆಕಾಯಿನ ಪಾಡೋನ್ಗ. ಸೊ ಬೆಂಡೆಕಾಯಿಗೆ ಈತ ನೀರಡು ಯಾವು ನೆಕ್ ನಿಕ್ಕುಲು ಎಕ್ಸ್ಟ್ರಾ ನೀರು ಆ್ಯಡ್ ಮನ್ಪುನ ಅಗತ್ಯ ಇಜ್ಜಿ. ಸೊ ಇತ್ತೆ ಬೆಂಡೆಕಾಯಿ ಬೇಯೊಂದು ಬಂದಾಗ ನಮ್ಮ ಕಡೆದೀತಿನ ಮಸಾಲನ ನೆಕ್ ಆ್ಯಡ್ ಮತ್ತೊನ್ಗ. ನೆಟೆ ನಿಕ್ಲಿಗೆ ಗ್ರೇವಿ ಕನ್ಸಿಸ್ಟೆನ್ಸಿ ಏತು ಬೋಡೊಂದು ತೂದು ಅಡ್ಜಸ್ಟ್ ಮಂತೊನ್ನೆ. ಸೊ ಯಾನ್ ಈ ಹದಕ್ಕೆ ಮಲ್ತದೀತೆ ಒಂದು ನಿಕ್ಲೆಗು ರೈಸ್ಗಂತೂ ಸೂಪರ್ ಆದಿಪ್ಪುಂಡು. ಬಾಯ್ಲ್ಡ್ ರೈಸ್ಗಳು ಓಕೆ, ವೈಟ್ ರೈಸ್ಗಳು ಓಕೆ ಎಂದು ಪನೊಲಿ. ಅಂಚನೆ ನೆಟೆ ಯಾನು ಒಂಚೂರು ಬೆಲ್ಲದ ಪೊಡಿ ಪಾಡೊಂದುಲ್ಲ ಜಸ್ಟ್ ಫಾರ್ ಸ್ವೀಟ್ನೆಸ್ಗೆ ಪನೊಲಿ. ನೆಕ್ಕಿ ಯಾನು ಒಂಜಿ ಒಗ್ಗರಣೆದ ಪಾಡೊಂಡೆ ಪಂಡ ಬೆಳ್ಳುಳ್ಳಿ, ದಾಸೆಮಿ, ಎಣ್ಣೆ ಇಜ್ಜಿಂಡ ತುಪ್ಪ ಪಾಡೊಂದೆ, ಹಿಂಗ್, ಕರಿಬೇವು ಈತೆನು ಪಾಡ್ದು ಯಾನು ಒಂಜಿ ಒಗ್ಗರಣೆ ಕೊರಿಯೆ. ನಿಕ್ಕಲು ಒಗ್ಗರಣೆ ಪಾಡುನಂಡ ತುಪ್ಪಡ ಪಾಡ್ದು ಪಾಡಲೆ ಬೊಕ್ಕಲ ಸೂಪರ್ ಟೇಸ್ಟ್ ಉಂದೆ ಪನೊಲಿ. ಸೊ ಇಂಚ ಒಂಜಿ ಸಲ ಬೆಂಡೆಕಾಯಿದ ಕಜ್ಜಿಪು ಮಲ್ತದ ತೂಲೆ ನಿಕ್ಲೆ ಮಾತ್ರಗಳ ಇಷ್ಟ ಆಪುಂಡು.
ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.